ಶಾಂತಿ. ಮುರಳಿ ದಿನಾಂಕ 11 14 7 26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಗಲೆ ನೆನಪುದ ಯಾತ್ರೆಡಿ ಏಪಲ ಸುಸ್ತ ಇರವಲ್ಲಿ. ದೇಹಾಭಿಮಾನದ ಬಿರುಗಾಳಿ ಸುಸ್ತು ಮಲ್ಪುಂಡು. ದೇಹಿ ಅಭಿಮಾನಿಯಲ್ಲಿ ಅಪಗ ಸುಸ್ತು ದೂರಾದ ಬಿಡ್ಕೊಂಡು. ಪ್ರಶ್ನೆ: ವಾ ಸಂಸ್ಕಾರ ಇತ್ತು 25 ಜನ್ಮದ ಶ್ರೇಷ್ಠ ಅದೃಷ್ಟನು ಹಾಲು ಮಲ್ಪುನಂಚಿನಾದುಂಡು? ಉತ್ತರ: ಒಂಜಿ ವೇಳೆ ಎರಡಾಂಡಲ ಕೋಪಮಲ್ತನ ಸಂಸ್ಕಾರ ಉಪ್ಪುಂಡು. ಭಾವನೊಟ್ಟಿಗೆ ಅಂಚನೆ ವಿದ್ಯುದೊಟ್ಟಿಗೆ ಕೋಪಮಲ್ತನಿರುಂದಿತ್ತಂಡ 25 ಜನ್ಮದ ಅದೃಷ್ಟ ಹಾಳಾದ ಪೋಪುಂಡು. ಆಯ್ನಡ್ದವರ ಬಾಬಾ ಪನ್ಪೇರು, ಮಧುರ ಜೋಕ್ಲೆ, ದೇಹಾಭಿಮಾನಗು ವಶಾದ್ ನಿಗುಲು ಏಪಲ ಸಹ ಉಲ್ಟ ನಶೆ ಏರಂದೆಪ್ಪಡ. ಯಾನ್ ಈತ್ ಜನಕ್ಲೆಗ್ ತೆರಿಪೆ, ಈತ್ ಸಹಾಯ ಮಲ್ತೆ ಪನ್ದ್. ಬಾಬನ್ ತುಲೆ ಏತ್ ಮಲ್ಲ ಅಥಾರಿಟಿ ಆದಿತ್ತುಂಡಲ ಸಹ ಏತ್ ನಿರಂಕಾರಿ ಆದುಲ್ಲೆರ್. ಆಯ್ನಡ್ದವರ ಬಾಬನು ತುಲೆ. ಗೀತೆ. ರಾತ್ರಿದ ಪ್ರಯಾಣಿಕನೆ ಸುಸ್ತಾವೊರ್ಚಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನಂಚಿನ ಜೋಕುಲು ಗೀತೆನು ಕೇಂಡರ್. ಬೊಕ ಏರ್ ಯೋಗಯುಕ್ತ ಸೇವಾಧಾರಿ ಜೋಕುಲುಲ್ಲೆರೋ ಅಕುಲು ಈ ಅರ್ಥನು ಕೂಡಲೇ ತೆರಿಯೊನ್ನೆರ್. ಎಂಕುಲು ರಾತ್ರಿದ ಪ್ರಯಾಣಿಕೆರ್ ಪಂಡ ಬ್ರಾಹ್ಮಣರಿಗ್ ಈ ರಾತ್ರಿ ಮುಕ್ತಾಯ ಆಂಡ್. ಭಕ್ತಿ ಮಾರ್ಗಗು ರಾತ್ರಿ ಪಂದ್ ಪನೊಡ. ರಾತ್ರದ ಅರ್ಥ ಕಲ್ಪ ಪಂಡ ಅರ್ಧ ಕಲ್ಪ ಇತ್ತೆ ಮುಗ್ಯುಂಡು. ನಿತ್ಯಲ ದಿನ ಬೊಕ್ಕ ರಾತ್ರಿ ಇಪ್ಪುಂಡು. ಆಂಡ ನಿಕುಲು ಬ್ರಾಹ್ಮಣೆರ್ನವು ಅರ್ಧ ಕಲ್ಪ ದಿನ ಅರ್ಧ ಕಲ್ಪ ರಾತ್ರಿ ಇಪ್ಪುಂಡು. ಈ ಸಮಯಡು ಬಾಬಾ ಪನ್ನಗ ಅಂಧಕಾರ ಉಂಡು, ಇತ್ತೆ ಬೊಲ್ಪು ಆವೊಂದುಂಡು. ಜೋಕುಲೆ ತೆರಿದಿನ ಬಾಬಾ ಪನ್ಪೆರ್, ಮಧುರಾತಿ ಮಧುರ ಜೋಕುಲೆ, ನೆನಪುದ ಯಾತ್ರೆಡು ಸುಸ್ತಾವೊಚ್ಚಿ. ಎಂಚ ದೈಹಿಕ ಯಾತ್ರೆ ಉಪ್ಪುಂಡು. ಸುರುಕು ಪಾದಯಾತ್ರೆಡೆ ಪೋಂದಿತ್ತೆರ್. ನಿಧಾನ ನಿಧಾನವಾದ್ ಮಧ್ಯ ಮಧ್ಯೊಡು ವಿಶ್ರಾಂತಿ ಪಡೆಯೊಂದಿತ್ತೆರ್. ಅಕಲೆಗ್ ಎಂಕುಲು ಇಂಚಿಂಚಿನ ಜಾಗೆಗ್ ವಿಶ್ರಾಂತಿ ಪಡೆಯೊಡು ಪಂದ್ ತೆರಿದುಪ್ಪುಂಡು. ಸುರುಕು ಮಸ್ತ್ ಶ್ರದ್ಧೆ ಇತ್ತ್ ಪಾದಯಾತ್ರೆ ಮಲ್ತೊಂದಿತ್ತೆರ್. ಐಟ್ ಮಸ್ತ್ ಪರಿಶ್ರಮ ಉಂಡು. ಇತ್ತೆ ಇಂದು ಅಂತು ಮಸ್ತ್ ಸಹಜ ಆತುಂಡು. ಇಂದೆಕ್ ಸಹಜ ನೆನಪು ಅತ್ತಂಡ ಯೋಗ ಪಂದ್ ಪನೊಡಾಪುಂಡು. ಕೇವಲ ಬಾಬನ ನೆನಪು ಮಲ್ಪೊಡು. ಸುಸ್ತಾದುಪ್ಪುನ ಅರ್ಥನೇ ಆತುಂಡು. ದೇಹಾಭಿಮಾನಿ ಆಪುನವು. ಹಾ, ಇಂದೆಟ್ ಒವ್ವೇ ಸಂಶಯ ಇಜ್ಜಿ. ಮಾಯದ ವಿಘ್ನಲು ಬರಪುಂಡು. ಆಂಡ ಇಂದೆಟ್ ಸುಸ್ತಾಯಿರವಲ್ಲಿ. ಸುಸ್ತಾಂಡ ದೇಹಾಭಿಮಾನ ಬತ್ತ್ ಬುಡ್ಪುಂಡು. ಬಾಬಾ ತೆರಿಪೆರ್, ಜೋಕುಲೆ, ಶರೀರ ನಿರ್ವಹಣೆಗಾದ್ ಕಾರ್ಯನಂತ ಮಲ್ಪೊಡಾಪುಂಡು. ಐಕಾದ್ ಅನುಮತಿ ಉಂಡು. 8 ಗಂಟೆಲು ಶರೀರ ನಿರ್ವಹಣೆಗಾದ್, 8 ಗಂಟೆ ಸಮಯ ವಿಶ್ರಾಂತಿಗಾದ್, ನನ ಒರಿನ 8 ಗಂಟೆದ ಸಮಯನು ಇಂದೆಟ್ ಕೊರ್ಲೆ. ಇತ್ತೆ ನಲ್ಲ ಪೂರ್ಣ 8 ಗಂಟೆದ ಸಮಯನು ಏರ್ಲ ಕೊರ್ತಿಜೆರ್. ಅಂತ್ಯೊಡು 8 ಗಂಟೆ ಮುಟ್ಟಲ ಮುಟ್ಟುವರು. ಐನೆಡ್ದವರ ಚಾರ್ಟ್ ಜಾಸ್ತಿ ಮಲ್ತೊಂದುಪ್ಪುಲೆ. ಮುಲ್ಪ ಬತ್ತುದು ಕುಲ್ಲುನಗ ನೆನಪು ಕನವಡಾಪುಂಡು. ಇಂದೆಕ್ ನಿಕುಲು ಧ್ಯಾನ ಪಂದ್ ಪನ್ಪೆರ್. ಬತ್ತುದು ಬಾಬನ ನೆನಪುಡು ಕುಲ್ಲುವರು ಪಂಡ ಇಂದೆತ ಅರ್ಥ ಕೇವಲ ಇಡೆಗ್ ಬತ್ತುದು ನೆನಪುಡು ಕುಲ್ಲೊಡು ಪಂದ್ ಅತ್ತ್. ಇಂಚಿನಕುಲು ಮಸ್ತ್ ಜನ ಉಲ್ಲೆರ್. 5-10 ನಿಮಿಷ ಯೋಗ ಮಲ್ತುದು ಪೋಕ ಪಂದ್ ತೆರಿಯುವೆರ್. ಆಂಡ ಬಾಬಾ ಪನ್ಪೆರ್, ಕಾರ್ಯ ವ್ಯವಹಾರೊಡು ಮಲ್ತೊಂದು ಓಡೆಗೆ ಬತ್ತುಂಡಲ ಅತ್ತಂಡ ಓಡೆಗೆ ಬತ್ತುದು ಪೋಂಡಲ ಸಹ ನಿಕುಲು ಯೋಗಡು ಉಪ್ಪೊಲಿ. ಒಲ್ಪ ಆಂಡಲ ಗಂಗೆಡ್ ಮೀಯೆರೆ ಪೋಪೆರ್ ಪಂದಿತ್ತುಂಡ ರಾಮ ರಾಮ ಪಂದ್ ಜಪ ಮಲ್ಪೆರತ್ತೆ. ಮುಲ್ಪ ನಿಕುಲು ಎಂಚಿನಲ್ಲ ಜಪ ಮಲ್ಪುಲೆಕ್ಕ ಇಜ್ಜಿ. ಕೇವಲ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಈ ಬಾಬಾ ಜೋಕುಲೊಟ್ಟಿಗೆ ಪಾತೆರೊಂದುಲ್ಲೆರ್. ನಿಕಲ ಕಲ್ಯಾಣ ನೆನಪುದ ಯಾತ್ರೆ ಆದುಂಡು. ಇಂದೆಟ್ ಸುಸ್ತಾಯಿರವಲ್ಲಿ. ಮಸ್ತ್ ಬಿರುಗಾಳಿಲು ಬರಪುಂಡು. ಬಿರುಗಾಳಿ ಪಂಡ ಒವ್ವೇ ಮಣ್ಣು ಧೂಳುದತ್ತು, ಮಾಯದ ಬಿರುಗಾಳಿಲು. ಬರ್ಪುನೆರ್ದವರ ಬುದ್ಧಿದ ಯೋಗನೆ ತುಂಡಾದ ಬಿಡ್ಪುಂಡು. ಕುಡ ದೇಹಾಭಿಮಾನದ ಬರ್ಪುನೆರ್ದವರ ಉದ್ಯೋಗ ವ್ಯವಹಾರ ಜೋಕುಲು ನೆನಪಿಗೆ ಬತ್ತು ಬಿಡ್ಪೇರು. ಆಯ್ನೆರ್ದವರ ಬಾಬಾ ತಿರಿಪೌನಿದಾದ ಪಂಡ ಈ ಉದ್ಯೋಗ ವ್ಯವಹಾರ ಮಾತಲ ಸಮಾಪ್ತಿಯಾರುಂಡು. ನಿಖಲ ಜೋಕುಲು ವಾರಸ್ತಾರ ರಾಪುಚೇರು ಮಾತೆಲ್ಲ ಸಮಾಪ್ತಿಯಾಗಿರು. ಇತ್ಯಂತ ವಾರಸ್ತಾರ ಬೇಹದ್ದದ ಬಾಬುಲ್ಲೇರು ಹದ್ದದ ಆಸ್ತಿ ಮಾತಲ ಸಮಾಪ್ತಿಯಾಗರು. ಜೋಕುಲು ಮಲ್ಲ ಮಲ್ಲ ಆಪೇರು. ಮದುವೆ ಆಪುಂಡು, ಇಂದು ಆಪುಂಡು, ಅವು ಆಪುಂಡು ಬಂದು ಸಾಹುಕಾರರು ತೀರುವನೇರು. ಬಾಬಾ ತಿರುಪೇರಿತ್ತೆ ಆತೊಂಜಿ ಸಮಯ ಇಜ್ಜಿ ಐನರ್ದವರು ಪ್ರಪಂಚದ ಮೋಹನ ಸಂಪೂರ್ಣ ದೆಪ್ಪಲೆ. ಇನ್ನೊಂದು ಸ್ಮಶಾನ ಆದುಂಡು. ಉದ್ಯೋಗ ವ್ಯವಹಾರ ಜೋಕುಲು ಇಂಚಿನಕ್ಲ ಚಿಂತನೆಡು ಶರೀರ ಬುಡುಪರ ಬಂದಿತ್ತನ್ನ ನಿಖಿಲಿಗೆ ನಷ್ಟ ಉಂಟು ಅಂತನವರು. ಶಿವಬಾಬನು ನೆನಪು ಮಲ್ಪಲೆ ಅಪಗ ಲಾಭ ಆಪುಂಡು. ದೇಹಾಭಿಮಾನುಡು ಬರ್ಪುನ ಕಾರಣ ನಷ್ಟ ಉಂಡಾದುಂಡು. ದೇಹಿ ಅಭಿಮಾನಿ ಆಪನೆಟ್ಟು ಲಾಭ ಆಪುಂಡು. ಏದು ನೆನಪು ಮಲ್ಪರು ಆತ ಭವಿಷ್ಯ ಋತಂಜಿ ಜನ್ಮದ ಆಸ್ತಿನ ಪಡೆಪರು. ನೆನಪು ಮಲ್ಪಂದಿತ್ತನ್ನ ಮಸ್ತ್ ನಷ್ಟ ಉಂಡಾದುಂಡು. ಅವೇ ಕೂಡ ಕಲ್ಪ ಕಲ್ಪಾಂತರಲ ಆವಂದು ಹೋಗ್ಕೊಂಡು ಈತು ಮಲ್ಲ ನಷ್ಟದ ಪಾತ್ರರಾದಂಡು. ಆಯ್ದವರ ಎಂಕುಲೆಂಚ ಪೂರ್ಣ ಆಸ್ತಿನ ಪಡೆಯುವುದು ಪನ್ಪುನ ವಿಚಾರ ಮಲ್ಪಲೆ. ಹೆಚ್ಚ ಕಾಸ್ದ ಲಾಲಸ ಪೆರವಲ್ಲಿ ಆತೀಡು ಪೈರವಲ್ಲಿ ಏರಾಂಡಲ ದಿವಾಲಿ ಎರಡ ಮಸ್ತ್ ಚಿಂತೆಯಾದ ಬಿಡ್ಕೊಂಡು ಶಿವಬಾಬಾನು ಮರೆತು ಹೋಗ್ಯಾರು. ಐದು ಬೊಕ್ಕ ಜ್ಞಾನೋಡು ಬತ್ತಿ ಕಾರಣನೇ ದಿವಾಲಿ ಅವೆ ರೋಗಿಯ ಬಂದು ದೋಷ ಪಡೆಯರು. ಅಂಡ ಈ ರೀತಿಯ ಬಲ ತಿರಿಯುಂಡಬಲ್ಲಿ ಕಾಯಿಲೆ ಇಂಚಿನಡು ಬರ್ಪುಲ್ಲ ಸಹ ಕರ್ಮ ಭೋಗ ಆದುಂಡು, ಎಡ್ಡನೆ ಆದುಂಡು. ದೇಪಂಡ ಇಂದಿರ್ದು ವಿಕರ್ಮಲು ವಿನಾಶ. ಧರ್ಮರಾಜನ ಶಿಕ್ಷೆ ಇರುದಿಲ್ಲ ಕಾಯಿಲೆನೆ ಎಡ್ಡೆ ಆದುಂಡತ್ತೆ. ಕರ್ಮ ಭೋಗನು ಕಲೆಯುಡಾಪುಂಡು. ಇಂದೊಂತು ಮಹಾ ರೋಗಿ ಶರೀರ ಆದುಂಡು. ಏತೊಂಜಿ ಸಂಭಾಳನೆ ಮಲ್ಪುಡ ನಡತೊಂದು ನಡತೊಂದು ಇತ್ತಿಲಕನೆ ನುತುದು ಬಿಡ್ಪುಂಡು. ಕೆಲವರಿಗೆ ಹೃದಯಘಾತ ಆಪುಂಡು. ಇಂಚಿನ ಪರತ ಪ್ರಪಂಚನಂತೂ ಬುದ್ಧಿಯದ್ದು ಸಂಪೂರ್ಣ ಬಿಡುಡು. ಎಂಚ ಬಾಬಾ ಪೊಸ ಇಲ್ಲು ಕಟ್ಟವನೇನು ತೂದು ಜೋಕುಲಿಗೆ ಪರತ ಇಲ್ಲ ಅಲ್ದ ಬುದ್ಧಿಯೋಗನೇನು ತುಂಡ ಬೇಗನೆ ಇಲ್ಲನ್ನು ಕಟ್ಟದ ಬಿಡ್ಲಿ ಬಂದು ಬಂದ್ಬಿರು. ಪರತ ಇಲ್ಲಲು ಹೆಚ್ಚ ಕಷ್ಟ ಉಪ್ಪುಂಡು. ನಿಕುಲ ಸಹ ತೆರೆಯೊಂದರು ಈ ಪರತು ಪ್ರಪಂಚ ಮಸ್ತ್ ಕೊಳಕಾದುಂಡು. ನಿಗಲಮಿಂದು ಬೇಹದ್ದದ ಸನ್ಯಾಸ ಆದುಂಡು. ಅಕಲು ಕೇವಲ ಗೃಹಸ್ಥರ ಸನ್ಯಾಸ ಮಲ್ಪಿರು. ಐಕ ಕೇವಲ ಹದ್ದದ ಸನ್ಯಾಸ ಬಂದು ಬರೋಣ. ನಿಕಲಂತು ವಿಕಾರದ ಸನ್ಯಾಸ ಮಲ್ಪರು. ದೇಹ ಸಹಿತವಾದ ದೇಹದ ನಿಕಲ ಓ ಮಾತ ಸಂಬಂಧಲುಂಡು ಮಾತೆಲ್ಲ ಮರೆತದು ಎರಡೂರಿಯ ನೆನಪು ಮಲ್ಪಲೆ. ಈ ಕಣ್ಣು ಎಂಚಿನ ಮಾತನ್ನು ತೂಪರು ಮಾತೆಲ್ಲ ಮರೆತು ಬಿಡ್ಲಿ ಬಂದು ಬಾಬಾ ಬಂದಿರು. ಎಂಗ್ಳು ಸ್ವರ್ಗದ ರಾಜಧಾನಿಗೆ ಅದು ಪುರುಷಾರ್ಥ ಮಾಡ್ತಾನಲ್ಲ ಬಂದು ಇತ್ತೆ ನಿಕ್ಲ ಬುದ್ಧಿ ತಿರಿಯುಂಡು. ಜ್ಞಾನದ ಮೂಜಿನ ಕಣ್ಣು ತೆಗೆದುಂಡು. ಇನ್ನು ಮಾತಲ್ಲ ಸ್ಮಶಾನ. ಐದವರ ಇಂದಿತೊಟ್ಟಿಗೆ ಪ್ರೀತಿ ಬರ್ಚಿ. ಇತ್ತೆದ ಕಾಲಡು ಮನುಷ್ಯನ ಕೈತಲ ಮಸ್ತ್ ಕಾಸುಪ್ಪನ ಕಾರಣ ವಿಕಾರ ಹೆಚ್ಚಾದ ಬರ್ತನು. ಕಾಮ ವಿಕಾರ ಏತು ತೀಕ್ಷ್ಣ ಆದುಂಡು. ಕಾಮಜ್ಜಂದ ಪೆರಸಾಧ್ಯ ನಾಲೈನು ವರ್ಷ ಮುಟ್ಟಲ ಪವಿತ್ರ ಆದಿತ್ತು. ಐದು ಒಕ್ಕ ಪತ್ರ ಬರಬೇಕು ಬಾಬಾ ಇನಿ ಮಗಳಿಗೆ ಭೂತ ಬತ್ತದಂಡು. ಮೋನೆ ಕಪ್ಪು ಮಂತೊಂಡಿರು ಬಂದು ಏತು ಪೆಟ್ಟೆ ತಿಂದಿರು. ಒರಾಣೆ ಐನನೆ ಅಂತಸ್ತದ್ದು ತಿರ್ತುಗು ಊರಿಯರು. ಸುರು ಸುರು ತಾವು ದೇಹಾಭಿಮಾನ ಬಂತು ಉಂಡು ಮಿತ್ತಿರ್ದು ಬೂರಿಯರ್ಡ ಏಳುಕುಲು ಪುಡಿ ಪುಡಿ ಆಪುನು. ಕುಡ ಪುರುಷಾರ್ಥ ಮಲ್ಪುನೆಟ್ ಸಮಯ ಪತ್ತು ನಿಂದು ಮಾತಿರದಲ ಮಲ್ಲ ಪೆಟ್ಟಾದುಂಡು. ಆಯ್ನದವರನೆ ಬಾಬಾ ತಿರಿಪೇರು ಕಾಮ ಶತ್ರು ಬಂದು ಪನಡಾಪುನು. ವಿಕಾರಗು ಪತಿತ ತನ ಬಂದು ಪನಡಾಪುನು. ಬಾಬಾ ಎಂಕ್ಲೇನು ಪತಿತ ಇರಿದು ಭಾವನಾದ ಮಲ್ಪುಲೆ ಬಂದು ಪನ್ಪಿರು. ಭಾರತದಲ್ಲಿ ಸಂಪೂರ್ಣ ನಿರ್ವಿಕಾರ ಇರುತ್ತೆ. ಭಾರತ ನಿರ್ವಿಕಾರಿಯಾದಿತ್ತು. ಇದು ಭಾರತ ವಿಕಾರಿಯಾದುಂಡು. ಸಂಪೂರ್ಣ ನಿರ್ವಿಕಾರಿಲು ಬಂದು ಸೂರ್ಯವಂಶೀರಿಗೆ ಪನ್ಪಿರು. ಭಲೆ ರಾಮಚಂದ್ರನ ರಾಜ್ಯೋಡ್ಲ ವಿಕಾರದ ಪಾತಿರ ಖುಷಿ ಅನ್ನ ಕಲೆಕುಲು ಕಡಿಮೆ ಆದ ಬಿಡ್ಕೊಂಡು ಸಾರತ್ತ 250 ವರ್ಷಗಳು ಕಡಿಮೆ ಆಡ ಬಂದಿತ್ತನ್ನ ಪ್ರಪಂಚದ ಶಕ್ತಿ ಕಡಿಮೆ ಆಡುತ್ತೆ. ಆಯ್ನೇರ್ದವರ ಅಕ್ಲಿನ ಸತೋ ಪ್ರಧಾನದ ಸತೋ ಬಂದು ಪನಡ ಎಂಗ್ಲು ಮಮ್ಮ ಬಾಪಾನ ಫಾಲೋ ಮಲ್ತದ ಸೂರ್ಯವಂಶಿ ಮಹಾರಾಜ ಮಹಾರಾಣಿ ಅಪ್ಪ ಬಂದು ನಿಕುಲು ಇಷ್ಟ ಮಲ್ಪರು ಇಂತಿಟ್ಟು ಕಷ್ಟ ಆತನ ಖರ್ಚಿದ ಪಾತರೆಚ್ಚಿ ಇಂದಿಟ್ಟು ಬಾಹಿರ್ದು ಎಂಚಿನೆಲ್ಲ ಪನ್ಪುಲಕ್ಕೆ ಹೆಚ್ಚು ಕೇವಲ ನೆನಪು ಇದಕ್ಕೆ ಸಹಜ ಯೋಗ ಬಂದು ಬರೋಡಾಪನು ಇಂದಿಟ್ಟು ಮಸ್ತ್ ಪರಿಶ್ರಮ ಪಡು ಬಾಬನ ಎದುರುಡು ಮಾತ ಮಹಾರಥಿలుಳ್ಳೇರು ಇಂದಿಟ್ಟು ಯೋಗ ಪೂರ್ಣ ಒಪ್ಪು ಆವಾಗ ಬಾಣ ನಾಟುಡು ಯೋಗ ಬಲ ಅದುಂಡತ್ತೆ ಯೋಗ ಮಸ್ತ್ ಕಡಿಮೆ ಉಂಡು ಯೋಗಡು ವಿಘ್ನಲ್ಲ ಸಹ ಮಸ್ತ್ ಬರುಂಡು ಬೇಹದ್ದದ ಬಾಬಾ ಮಧುರಾತಿ ಮಧುರ ಜೋಕ್ಲೆ ಕುಳಿತಿರ್ಪೇರು ಬಾಬನ ಜೊತೆ ಅತ್ತನ ವಿದ್ಯುತ್ ಜೊತೆ ಏಪಲ ಕೋಪ ಮಲ್ತಂಡ ಬಲ್ಲಿ ಕೋಪ ಮಲ್ಪರ ಬಂದಿತ್ತನ್ನ 25 ಜನ್ಮದ ಅದೃಷ್ಟದೊಟ್ಟಿಗೆ ಕೋಪ ಮಲ್ತನ್ನ ಅದುಂಡು ಮಸ್ತಿ ಎಡ್ಡೆಡ್ಡೆ ಜೋಕುಲ ಸಹ ಕೋಪ ಮಲ್ತನೇರು ದೇಹದ ಅಹಂಕಾರದ ನಶೆಪ್ಪುನತೆ ಯಾನ್ ಇತಂಜಿ ಜನಕು ತೆರಿಪೆ ಪನ್ಪುನ ದೇಹದ ಅಹಂಕಾರ ಬರ್ಪುನಿರ್ತವರ ಕೂಡ ಬೂರ್ತು ಬರ್ಪೇರು ಇಂದಿಟ್ಟು ಅಹಂಕಾರ ಬರ್ರಬಲ್ಲಿ ಶಿವಬಾಬಾಗು ಓವಿ ಅಹಂಕಾರ ಉಂಡೆ ಏತು ನಿರಹಂಕಾರಿ ಅದುಲ್ಲೇರು ಆಂಡಲ ಸಹ ಏತು ಮಲ್ಲ ಅಥಾರಿಟಿ ಉಂಡು ಯಾನು ಸಾಧಾರಣ ಶರೀರುಡು ಸಾಧಾರಣ ಇಲ್ಲಲು ಬರ್ಪೆ ಬಂದು ಬನ್ಪೇರು ಸಾಹುಕಾರ್ಯನ ಇಲ್ಲಲ್ದ ದಾಂಡಲ ಬರ್ಪೆನೆ ಇದು ಜೋಕ್ಲು ಜಾಗೃತ ಅವಡಾಪುಂಡು ಬಾಬಾ ಮಸ್ತ್ ಎಡ್ಡೆ ಯುಕ್ತಿನ ತೆರಿಪದು ಬರ್ಪೇರು ನಿಕ್ಲು ಜೋಕ್ಲನೆ ತಡ ಅದುಂಡು ಡ್ರಾಮಾ ಅನುಸಾರ ನಿಕ್ಲ ಸ್ಥಿತಿ ನಲ್ಲ ಆತು ಶಕ್ತಿಶಾಲಿ ಅದಿಚ್ಚಿ ದುಂಬು ಪೋಯ್ಲೆಕ್ನೆ ಶಕ್ತಿಶಾಲಿ ಆಪುಂಡು ಎಂಗ್ಲು ಸರ್ಕಾರಗಳು ಇನ್ನೇನು ತೆರಿಪೋಲಿ ಅದುಂಡು ಈತ ವರ್ಷರು ಸ್ವರ್ಗದ ಸ್ಥಾಪನೆ ಆಪುನವು ನೇನು ಪತ್ರಿಕೆಡು ಓದುದು ಬತ್ತದು ನಿಗ್ಲೇನು ಕೇನುವಿರು ಕೆಲವೇ ವರ್ಷರು ಸ್ಥಾಪನೆ ಆಪುಂಡು ಐದವರ ವಿನಾಶಲ ಖಂಡಿತ ಆಪುಂಡು ಮಸ್ತ್ ಜನ ಬರ್ಪಿರು ಮುಲ್ಪದ ಸಂಪತ್ತು ಮಾತಲ ಒಂತೆ ಸಮಯಗಾದ ಮಾತ್ರ ಆಯ್ನದವರು ಈ ಆಸ್ತಿ ನಿಕಲು ಆಸ್ತಿದ ಲೆಕ್ಕಡು ತಿರುವಣು ಸೇರಿ ದೇಪಂಡ ನಿಕಲಿಗೆ ತಿಳಿದು ಇನ್ನು ಮಾತಲ ನನ್ನ ಒಂತೆ ದಿನಗಳು ಮಾತ್ರ ನೆಪ್ಪುಂಡು ಈ ಇಲ್ಲ ಇಂಚಿನ ಮಾತಲ ಉಪ್ಪರೆಗಾದು ಕಟ್ಟೌಟ್ ಆಪುಂಡು ದೇಪಂಡ ಮಧುವನೊಟ್ಟು ರಿಪ್ರೆಸ್ ಆಯರೆಗಾದು ದುಂಬು ಮಸ್ತ್ ಜೋಕ್ಲು ಬರ್ಪಿರು ಮುಖ್ಯ ಕೇಂದ್ರ ಅಂತೂ ಮಧುವನ ಆದುಂಡು ಇನ್ನು ನಿಕಲು ಎಂಚಿನ ಮಲ್ಪಾರು ಎಲ್ಲ ಎಂಚಿನ ಮಲ್ಪಾರು ಮುಲ್ಪ ತಪಸ್ಸು ಮಲ್ಪಾರು ಐದು ಬೊಕ್ಕ ದೆಹಲಿ ಬೃಂದಾವನಡ್ಬೋದು ರಾಜ್ಯಭಾರ ಮಲ್ಪರು ಎಂಗ್ಲ ಪುರುಷಾರ್ಥ ಎಂಚ ಉಂತುದನ್ನು ಪನ್ಪುನ ಎಟ್ಟೆ ತೋಜ್ಪಾಡಾಪುಂಡು ವಾ ಕೆಲಸ ಅಲ್ಲ ಎಂಕ್ಲಿತ್ತೆ ಮಲ್ತಂದುಲ್ಲ ನಾವು 5,000 ವರ್ಷ ಸುರುಕ್ಲ ಸಹ ಮಲ್ತದ ಸುರು ಸುರುಕು ಶಿವ ಬಾಬನ ಮಂದಿರ ಕಟ್ಟವಿರು ಬಾಕಿ ತಿಲ್ವಾಡ ಮಂದಿರ ಅಂಚಿನ ಐದು ಬೊಕ್ಕ ಕಟ್ಟದುಂಡು ಬುದ್ಧಿಗೆ ಕೆಲಸ ಕೊರಡಾಪುಂಡು ದಿಲ್ವಾಡ ಮಂದಿರದ ಲೆಕ್ಕೊಲ್ಲ ಸಹ ತೆಪ್ಪಡಾಪುಂಡು ಇದು ಎಂಕ್ಲನೆ ನೆನಪಾರ್ಥಾದುಂಡು ನಿಗಲು ತೆರಿವಂದರಿಂದು ಸ್ಥಾಪನೆದ ನೆನಪಾರ್ಥಾದುಂಡು ನಿಗಲು ಮಧುರಾತಿ ಮಧುರ ಜೋಕ್ಲಿಗೆ ಮಸ್ತ್ ಖುಷಿಪ್ಪುಂಡು ಸೇವೆನ ವೃದ್ಧಿ ಮಲ್ಪನಂಚಿನ ಯುಕ್ತಿಯನ್ನು ದೆಪ್ಪಡಾಪುಂಡು ರಾಮೆಲ ಪೋಯಿ ರಾವಣೆಲ ಪೋಯಿ ಅಕಲ ಮಸ್ತ್ ಪರಿವಾರ ಉಂಟು ರಾವಣನ ಪರಿವಾರ ಅಂತೋಲೆ ಎತೊಂಜುಂಡು ರಾಮನವು ಏತು ಎಲ್ಲಿಯ ಪರಿವಾರ ಅದುಂಡು ಐದವರ ಗಾಯನ ಸತ್ಯವಾದುಂಡು ಅಣ್ಣ ಇನ್ನೇನು ಏರ್ಲ ತಿರುವನು ಚೀರು ಬಾಬಾ ತಿರುಪನಗಲ ನಿಶ್ಚಯ ಬರ್ಪುಜಿ ಶರೀರ ನಿರ್ವಹಣಾರ್ಥವಾದ ಕರ್ಮನಂತ ಅವಶ್ಯವಾದ ಮಲ್ಪಡ ಏರು ಸೇವಾಧಾರಿ ಜೋಕ್ಲಾದುಳ್ಳಿರೋ ಪಂಡ ಪಾಂಡವರುಳ್ಳಿರೋ ಅಕಲಂತೂ ಸರ್ಕಾರದ್ದು ಪಾಲನೆ ತೆತ್ತು ನೋಡಿ ಅಕಲ ಪೂರ್ಣ ಪಾಲ ಸಂಭಾಲನೆ ಮಲ್ಪಡಾಪುಂಡು ಇತ್ತ ಜೋಕ್ಲ ಸ್ಥಿತಿ ಈ ರೀತಿ ಉಪ್ಪಡ ಬಾಬನ ನೆನಪುಡಿ ಈ ಪ್ರಪಂಚ ಮಾತೆಲ್ಲ ಮರಪ್ಪೊಪ್ಪಡ ಏರು ನೆನಪದ ಯಾತ್ರೆಡು ಪಕ್ಕ ಮಸ್ತಾದುಪ್ಪಿರು ಅಕಲ ಸ್ಥಿತಿಲ ಸಹ ಮಸ್ತ್ ಶಕ್ತಿಶಾಲಿ ಅದುಪ್ಪಡು ಎಂಚ ಶಿವಬಾಬನ ನೆನಪುಡಿತಿದ್ದು ಶರೀರ ಬುಡ್ಪಿರು ಸನ್ಯಾಸಿಲು ಬ್ರಹ್ಮತತ್ವದ ನೆನಪುಡು ಶರೀರ ಬುಡ್ನಲ ಸಹ ವಾಯುಮಂಡಲ ಪ್ರಶಾಂತವಾದ ಉಡ್ಪುಂಡು ಬ್ರಹ್ಮ ಅನುಭವ ಉಂಡು ಮನುಷ್ಯರು ಸೈತು ಪೋನಾಗ ಶಾಂತಿ ಇಲ್ಲಲು ಶಾಂತಿ ಏರ್ಪಡಾಪುಂಡು ಅತ್ತೆ ಇಂದಿಟ್ಲ ಅಂಚನೆ ಆಪುಂಡು ಅಂತಿಮಡು ಎಂಚೆ ಮಾತೆಲ್ಲ ಮರೆತು ಬಿಡ್ಪಾರು ಕೇವಲ ಎಂಕ್ಲಿತ್ತೆ ಇಲ್ಲಗ ಪೋ ಪಿರ ತಿರುಗಿದು ಪೋಡಾಪುಂಡು ದೇಹಾಭಿಮಾನ ಕಳೆಯೊಂದು ಪೋಪುಂಡು ಅಂತಿಮಡು ಶರೀರವನ್ನು ಖುಷಿ ಖುಷಿದ್ದು ಬಿಡೋಡು ಎಂಗ್ಳು ಓಟಿಗೆ ಪೋಂದುಲ್ಲ ಏಪ ಈ ಸ್ಥಿತಿ ಬರ್ಕೊಂಡು ಅಪ್ಪಗನೆ ವಿಜಯ ಮಾಲೆಯಲ್ಲಿ ಬರ ಯೋಗ್ಯ ಪರು ನಿಗಲಡ ಶಾಂತಿದ ಶಕ್ತಿ ಉಂಡು ಏರ್ ಬತ್ತಂದಲ್ಲ ಸಹ ಮುಲ್ಪ ಶಾಂತಿ ಉಂಡು ಬಂದ ಮನ್ಪೆರು ಇಂದೇ ಸತ್ಯವಾದ ಶಾಂತಿ ಅದುಂಡು ಆತ್ಮ ಶರೀರದ ಭಿನ್ನವಾದ ಬಡ್ಕೊಂಡು ನಿಗುಲು ತೆರಿವಂದರೆ ಎಂಗ್ಲ ಆತ್ಮ ಶಾಂತ ಸ್ವರೂಪ ಅದಿಲ್ಲ ಎಂಗ್ಲು ಎಂಗ್ಲ ಸ್ವಧರ್ಮಡು ಕೊಲ್ಲುವ ಓವೆ ಮನುಷ್ಯರು ಕರ್ಮ ಇಜ್ಜಂದೆ ಇಪ್ಪರೆ ಸಾಧ್ಯ ಇಜ್ಜಿ. ಆಕುಲು ಹಠಯೋಗರ್ದು ಎಂಚೆಂಚಿನ ಮಲ್ಪುಜೆರು. ನಿಕುಲು ತೆರಿಯಂದಾರು ಎಂಗ್ಲ ಸ್ವಧರ್ಮನ ಶಾಂತಿ ಆದುಂಡು. ಎಂಗ್ಲು ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದ. ಇತ್ತೆ ಪಿರಿ ತಿರುಗದ ಇಲ್ಲಗ ಪೋದಾಪುಂಡು. ಎಂಗ್ಲು ನೆನಪು ಮಲ್ಪುಲೆ, ಏನನು ನೆನಪು ಮಲ್ಪುಲೆ, ಬೊಕ್ಕ ಇಲ್ಲಿ ನಾನು ನೆನಪು ಮಲ್ಪುಲೆ ಪಂದು ಬಾಬಾ ತೆರಿಪೇರು. ಬಾಬಾನ ನೆನಪುರದೆ ಆಸ್ತಿ ದಿಕ್ಕುಡು. ಬಾಬಾ ಪನ್ಪೇರು ಏನಾನು ಇಲ್ಲಲು ನೆನಪು ಮಲ್ಪುಲೆ, ಮುಲ್ಪಂತೆ ಯಾನು ಒಂತೆ ಸಮಯಗಾದ ಬರ್ಪೆ. ನಿಗ್ಲ ಬುದ್ಧಿ ಶಾಂತಿಧಾಮಡು ಬಾಬಾನ ನೆನಪು ಸ್ಥಿತಾವಡು. ಇಲ್ಲದ ಆಸ್ತಿನ ದೆತೊಂಡಪ್ತೆ ಅವು ಆತ್ಮದ ಇಲ್ಲ ಅದುಂಡು, ಇದು ಜೀವಾತ್ಮನ ಇಲ್ಲ ಅದುಂಡು. ತಮ್ಮ ಇಲ್ಲಲ್ಲ ಮರಪೊರ್ಚಿ, ಬಾಬನು ಮರಪೊರ್ಚಿ. ಬಾಬನು ನೆನಪು ಮಾಡ್ತಾಡ ಪವಿತ್ರ ಅದು ಇಲ್ಲಗ ಬೊಪ್ಪರು. ಜ್ಞಾನ ಧಾರಣೆ ಮತ್ತು ನಡೆದವರ ಪೋಸ ಪ್ರಪಂಚಡು ರಾಜ್ಯ ಭಾರ ಮಲ್ಪರೆ ಬರ್ಪರು. ಆಯ್ನಿಡ್ದವರಿತ್ತೆ ಏತು ಸಾಧ್ಯನೋ ಆತು ಬೇತಕ್ಲಿಗ್ಲ ಮಾರ್ಗವನ್ನು ತಿರುಪಂದು ಪೋಲೆ. ಸದಾ ಬಾಬನ ತುಲೆ ನಿಗ್ಲು ತೆರಿಯೊಂದರು ಬಾಬಾ ಇಂಚಿನ ಮಲ್ತೇರು. ಮಾತೆಲ್ಲ ಮಾತೆಯರಿಗೂ ಕೊರತು ಬಿಡಿಯರು. ಮಾತೆಲ್ಲ ಮಾತೆಯರ್ನ ಸೇವೆಡು ಉಪಯೋಗ ಮಲ್ತದ್ದು ಮಲ್ಪುಲೆ ಬಂದು ಅಕುಲೆ ಆದೇಶ ಕೊರ್ಪೇರು. ಒರಿಯಂತುವುದು ನನೊರಿ ಅನುಸರಣೆ ಮಲ್ಪೆರಸ ಮಲ್ಪೇರು. ಸಾಹಾದ ಬಿಡ್ಪೇರು. ಆಂಡ 5 ಬಕ್ಕ ಸ್ಥಿರವಾದ ಉಂತುಡತ್ತೆ. ಡ್ರಾಮಾನುಸಾರ ಭಟ್ಟಿಲ ಆವಡಿತ್ತಂಡು ಪಾಕಿಸ್ತಾನ ಹಿಂದೂಸ್ತಾನ ಉಂಡು. ನಿಗಲ ಭಟ್ಟಿ ಸುರುಕು ಪಾಕಿಸ್ತಾನೋಟೇ ಸುರುವಾಂಡು. ನಿಕಲು ಸುದೇನು ದಾಂಟದ ಬತ್ತಾರು. నేను ಶಾಸ್ತ್ರೋಡು ಎಂಚೆಂಚಿನ ಬರ್ತೀರು. ಪ್ರತ್ಯಕ್ಷಡಂತ ಇತ್ತೆ ಕೇನೊಂದಿಲ್ಲರತ್ತೆ. ಬೊಕ್ಕ ಕಲ್ಪದ ಬೊಕ್ಕ ನಿಕುಲೆ ಕೇನುವರು. ಇದೇ ಬಾಬಾ ತಿರಿಪೇರು ಹಾಲನ್ನು ಕೇನೊಚ್ಚಿ. ಉದ್ಯೋಗ ವ್ಯವಹಾರಡು ಬಲೆ ಮಲ್ಪುಲೆ ಅಂಡ ಹಾಲನ್ನು ಕೇನೊಚ್ಚಿ. ಪ್ರತಿ ಪಾತೆರಡು ಶ್ರೀಮತೊಂದೇತು ಅಂದು ಬಾಬಾ ಈ ಸಮಯ ಎಂಗುಲು ಇಂಚಿನ ಮಲ್ಪೋಡು ಬಂದು ಕೇಂದ್ರ ಬಾಬಾ ಮಾತೆಲ್ಲ ತೆರಿಪೇರು. ಓವಿ ಪಾತೆರನ್ನು ಕೇನೋಡು ಬಂದಿತ್ತನ ನಿಕಲು ಬಾಬನ ಕೈತಲು ಬಲೆ ದ್ಯಾಗ ಪೊಡಿಯರು. ಹೆಜ್ಜೆ ಹೆಜ್ಜೆಡು ಕೇನೋಡು ಹಾಕೊಂಡು ಶ್ರೀಮತ ಲೆಕ್ಕ ನಡತಾಡ ಹೆಜ್ಜೆ ಹೆಜ್ಜೆಡು ಪದಮದಾತ ಸಂಪಾದನೆ ಉಂಡು. ನಿಗಲ ವಾ ಕ್ಷಣ ಪ್ರತಿಕ್ಷಣ ಕಲೆ ಉಂಡು. ಐತು ಪದಮಲುಂಡು. ಐತವರ ಈ ತೊಂಜಿ ಸಂಪಾದನೆ ಅಪ್ಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗಿದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಮುಖ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಮುಖ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿಜಯ ಮಾನಿಡ್ ಬರ್ರೆಗಾದಿ ಶರೀರದ ಭಿನ್ನಾಪನ ಸಂಪೂರ್ಣ ಪುರುಷಾರ್ಥ ಮಲ್ಪಡಾಪುಂಡು. ದೇಹಾಭಿಮಾನನು ಬುಡೊಂದು ಪೋಡಾಪುಂಡು. ಬುದ್ಧಿರ್ದು ಈ ಪ್ರಪಂಚದ ಮರಪಡಾಪುಂಡು. ರಡ್ಡು ಅತಿಯಾದ ಕಾಸ್ದ ಲಾಲಸಿಡು ಪೈರಬಲ್ಲಿ. ಬಾಬನ ನೆನಪದ ವಿನಃ ಬೇತೆ ತಾಲ ಚಿಂತನೆ ಒಪ್ಪಿರಬಲ್ಲಿ. ಏಪಲ ಬಾಬನೊಟ್ಟಿಗೆ ಅತ್ತನ ವಿದ್ಯೆದೊಟ್ಟಿಗೆ ಕೋಪ ಮಾಡ್ತೊಂಡಬಲ್ಲಿ. ವರದಾನ ಮಾಲೀಕತ್ವದ ಸ್ಮೃತಿತ ಮೂಲಕ ಶ್ರೇಷ್ಠ ಅಧಿಕಾರದ ಅನುಭವ ಮಲ್ಪನಂಚಿನ ಕಂಬೈಂಡ್ ಸ್ವರೂಪಧಾರಿ ಭವ. ಸುರುಸುರುತುಗು ತಮ್ಮ ಶರೀರ ಬೊಕ್ಕ ಆತ್ಮ ಆತ್ಮದ ಕಂಬೈಂಡ್ ರೂಪ ಶರೀರ ರಚನೆಯಾದುಂಡು. ಆತ್ಮ ರಚಯಿತ ಆದುಂಡು. ಪನ್ಪನ ಸ್ಮೃತಿ ದಿವಲ್ಲಿ ಇಂದಿರ್ದು ಸ್ವತಃವಾದ ಮಾಲೀಕತ್ವದ ಸ್ಮೃತಿ ಉತ್ಪಂಡು. ಮಾಲೀಕ ಪನ್ಪನ ಸ್ಮೃತಿ ತಮ್ಮ ಶ್ರೇಷ್ಠ ಅಧಿಕಾರದ ಅನುಭವ ಮಲ್ಪಲೆ. ಶರೀರ ನಡಪವನರು ಆಪದು. ನನಂಜಿ ಅಪ್ಪ ಅಂಚನೆ ಬಾಲೆ ಪನ ಶಿವಶಕ್ತಿದ ಕಂಬೈಂಡ್ ಸ್ವರೂಪದ ಸ್ಮೃತಿ ಮಾಯದ ವಿಘ್ನವನ್ನು ಅಧಿಕಾರೊಡ್ದು ಪಾರಮಲ್ತು ಕೊಡ್ಪಾರೆ. ಶ್ಲೋಕನು ವಿಸ್ತಾರನು ಸೆಕೆಂಡ್ ಸಮಾವೇಶ ಮಲ್ತೊಂದು ಜ್ಞಾನದ ಸಾರದ ಅನುಭೂತಿ ಮಲ್ಪಲೆ ಬೊಕ್ಕ ಬೇತಕ್ಲಿಕ್ಕ ಮಲ್ಪಲೆ. ಅವ್ಯಕ್ತ ಸೂಚನೆ ಜ್ವಾಲ ಸ್ವರೂಪ ಸ್ಥಿತಿಟ್ಟಿತ್ತೊಂದು ಶಕ್ತಿಶಾಲಿ ನೆನಪದ ಅನುಭವ ಮಲ್ಪಲೆ. ಏಪ ನೆನಪು ಜ್ವಾಲ ಸ್ವರೂಪ ಪುನಪಗ ಪಾಪ ಕಟೇಶ್ವರ ತನ್ನ ಪಾಪ ಹರಣ್ಯಾಪರು. ಈ ನೆನಪದ ಮೂಲಕ ಮಸ್ತ್ ಆತ್ಮದ ನಿರ್ಬಲತೆ ದೂರ ಹಾಕೊಂಡು ಐಕ್ ಪ್ರತಿ ಸೆಕೆಂಡ್ ಪ್ರತಿ ಶ್ವಾಸ ಬಾಬಾ ಬೊಕ್ಕ ನಿಕಲ್ ಕಂಬೈಂಡ್ ಆದುಪ್ಪರು. ಉಭಯ ಸಮಯ ಎಲ್ಲ ಸಾಧಾರಣವಾದ ಪೊಚ್ಚಿ ಸ್ನೇಹವಕ ಶಕ್ತಿ ರಡ್ಡು ರೂಪ ಕಂಬೈಂಡ್ ಆದುಪ್ಪಲಿ. ಚ ಓಂ ಶಾಂತಿ.